ಕಿರಣ್ ಪಂದ್ ಕಿರಣ್ ಪ್ರಭು ಈನ ಫೋಟೋ ಗೆಪ್ಪುನು ಗೊತ್ತು ವಾ ಆ್ಯಂಗಲ್ ಪೂರ ಫೋಟೋ ಗೆಪ್ಪೆರ್ ತೂವೊಲಿ ಲಾಗ್ ಮಲ್ತ ಮಲ್ಪಂದೆ ಮಸ್ತ್ ದಿನ ಆಂಡ್ ಪಂಡ ಒಂಚೂರು ಬಿಸಿ ಇತ್ತೆ ಅಂಚ ಅದು ಲಾಗ್ ಮಲ್ಪೆರೆ ಅಜ್ಜಿ ಅಂಚ ಹೊಸ ವರ್ಷದ first Welcome back to Balaji ತುಲ್ ಲಾಗ್. ಮಲ್ತ ಮಲ್ಪಂದೆ ಮಸ್ತ್ ದಿನ ಆಂಡ್ ಪಂಡ ಒಂಚೂರು ಬಿಸಿ ಇತ್ತೆ ಅಂಚ ಅದು ಲಾಗ್ ಮಲ್ಪೆರೆ ಅಜ್ಜಿ ಅಂಚ ಹೊಸ ವರ್ಷದ ಫಸ್ಟ್ ಲಾಗ್. ಇನಿತ ಲಾಗ್ದ ವಿಷಯ ದಾದ ಪಂಡ ಇನಿ ಅಯೋಧ್ಯದ ರಾಮ ಪ್ರತಿಷ್ಠೆ ಆತುಂಡು. ಐತ ಲೆಕ್ಕಡ್ ನಮ್ಮ ಊರುಡು ಮಾನವಿ ಮಠ ನಿಗಲ ಗೊತ್ತಿಪ್ಪು ಒಂಜಿ ಪಿರರ್ ಲಾಗ್ ತೂದಿಪ್ಪರು ಭಜನೆ ಪೂರ ಆತಿನ ಈ ಪೊರ್ತುಗುಲ ಇನಿ ಬ್ರಾಹ್ಮ ಪ್ರತಿಷ್ಠೆ ಲೆಕ್ಕಡ್ ಇನಿ ನಮನ ಊರುಡು ಮಾನವಿ ಮಠಡ್ ಭಜನೆ ಉಂಡು. ನಿಗಲೆ ಇನಿ ಟಾಪ ಭಜನೆ ಪೂರ ಆಪುಂಡು. ಅವ್ಲ ನಲ್ತ್ ಭಜನೆ ಮಲ್ಪುನು ನಿಗಲೆ ತೂವೊಲಿ ನಮನ ಊರ್ದ ಭಜನೆ ಅಂಚ ಇನ ಮತ್ತೆ ಎಂಚ ಮತ್ತೆ ಆಪುಂಡು ತೂಕ. ಒಂತೆ ಹೊತ್ತ ಭಜನೆ ಸ್ಟಾರ್ಟ್ ಆಪುಂಡು ಪಂಡ ಇತ್ತೆ ಬರೋಂದುಲ್ಲೆ ರಾತಿ ಪೂರ ಪೋಡ್ಯೆರ್ ತೂಲಿ ತೂವೊಲಿ ನಿಗಲಿ ಭಜನೆದಕುಲು ಪೂರ ತೂಲಿ. ಸಮರ್ಥ ಸಮರ್ಥ ಎಂಕಲ್ನ ಉಮ್ಮೆನ ಯೂಟ್ಯೂಬ್ ಚಾನಲ್ ಉಂಡು ರಾಕ್ ಸ್ಟಾರ್ ಪಂದ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಭಜನೆದ ಡ್ರೆಸ್ ಫೋಟೋ ಉಂಡು ಪೂರಗಲ್ನ ತೋಲಿ. ಏ ಸಮರ್ಥ ಆಯ್ತಾ ಫೋಟೋ ಎಲ್ಲ ಆಯ್ತಾ? ದೀಪ ಪೂರ ಪಾರ್ ರೆಡಿ ಮಲ್ದಿತ್ತೆರ್ ನನ ಒಂತೆ ಪೊರ್ತು ದೀಪ ಪೊತ್ತ ಬೇರೆ ತೋಲಿ ನಿಗಲಿ. ಫೋಟೋಗ್ರಾಫಿ ತೋಲಿ ಕಿರಣ್ ಪಂದ್ ಕಿರಣ್ ಪ್ರಭು ಈನ ಫೋಟೋ ಗೆಪ್ಪುನು ಗೊತ್ತು ವಾ ಆ್ಯಂಗಲ್ ಪೂರ ಫೋಟೋ ಗೆಪ್ಪೆರ್ ತೋಲಿ. ಮುಸ್ತಪ್ಪ ನಮನ ಕಿರಣ್ ಪ್ರಭು ನಿಗಲಿ ಪೂರ ರೆಡಿ ಆವೊಂದುಂಡು. ನನ ಒಂತೆ ಪೊರ್ತುಡು ಭಜನೆ ಪೂರ ಸ್ಟಾರ್ಟ್ ಆಪುಂಡು. ಬೊಕ ಅಂಚನೆ ದೀಪ ಅಲಂಕಾರ ಸ್ಟಾರ್ಟ್ ಆಪುಂಡು. ಪೂರ ಪೂರ ದೀಪ ಪೂರ ರೆಡಿ ಮಲ್ದಿತ್ತೆರ್ ಒಂತೆ ಪೊರ್ತು ಸ್ಟಾರ್ಟ್ ಆದ್ ಭಜನೆ ಪೂರ ಸ್ಟಾರ್ಟ್ ಆಪುಂಡು. ನಿಗಲ ತೂವೊಲಿ ದೀಪ ಪೂರ ಪತ್ತೆ ಸ್ಟಾರ್ಟ್ ಆಂಡ್. ನಿಗಲ ತೂವೊಲಿ ತೂಲೆ ದೀಪ ಪೂರ ಪತ್ತೊಂದುಲ್ಲೆರ್ ಪೂರ ಗುಲ್ಲ. ನನ ಒಂತೆ ಪೊರ್ತು ಭಜನೆ ಸ್ಟಾರ್ಟ್ ಆಪುಂಡು. ಆಮೇಲೆ ಭಜನೆದ ವೀಡಿಯೋ ಪೂರ ನೆಕ್ಸ್ಟ್ ಟಾಪವೇ ತೂವೊಲಿ ನಿಗಲಿ. ದೀಪ ಪೂರ ಪತ್ತೊಂದುಲ್ಲೆರ್ ತೂವೊಲಿ ನಿಗಲಿ. ಉಲಯಿಡ್ಲ ದೀಪ ಪೂರ ಪತ್ತೊಂದುಲ್ಲೆರ್ ತೂಲಿ ತೂವೊಲಿ. ಎಡ್ಡೆ ನಮ್ಮ ಇಡೀ ಗ್ರಾಮದ ಎಡ್ಡೆ ಇಡೀ ಲೋಕ ಪೂರ ಪ್ರಾಣದೇವರನ್ನು ಸ್ವಾಮಿ ಇದೆ. ಜೈ ಶ್ರೀರಾಮ್. ಹರಿ ಓಂ. ವಕ್ರತುಂಡ ಮಹಾಕಾಯ. ಬಲೆ ಭಜನೆ ಆವನುಂಡು ತುಯರ್ ನನಲ ಆವನುಂಡು ತೂವೊಲಿ ನಿಗಲ್ ದೀಪ ಪೂರ ಪೊತ್ತದು ದೀತೆರ್ ತೂವೊಲಿ ಸುತ್ತ ನಮನ ಮುಖ್ಯ ಪ್ರಾಣ ಮಾನಾಯ ಮತ ತೂವೊಲಿ ನಿಕುಲು ಮುರಾನಿದ ಒಂಜಿ ವಿಡಿಯೋ ತೂದಿಪ್ಪರ್ ಅಂಚನೆ ಇನಿತ. ಗುರು ಗುರು. ಇಂಚಾಂಡ್ ಇನಿತ ಭಜನೆ ಬೊಕ್ಕ ರಾಮ ಪ್ರತಿಷ್ಠೆ ದಿನದಾನಿ ನಮನ ಮಾನೆ ಮಠಟ್ ಬಾರಿ ಲಾಯ್ಕದ ಭಜನೆ ಆಂಡ್. ಖುಷಿ ಆಂಡ್. ಅಂಚನೆ ಉನಸ್ ಪೂರ ಬಾರಿ ಗೌಜಿಡ್ ಇತ್ತ್ಂಡ್. ನಿಕ್ಕ್ ಎಂಚಾಂಡ್? ಸಾಧಾರಣ ರಾಮ ಮಂದಿರದ 500 ವರ್ಷ, 500 ವರ್ಷದ ಹೋರಾಟಡ್ ಅನೇಕ ಬಲಿದಾನವಾದ ಇನಿ ಒಂಜಿ ರಾಮನ ಪ್ರತಿಷ್ಠೆ ಆತಿನ ಅಯೋಧ್ಯೆಡ್. ಆ ಪ್ರಕಾರವಾದ ನಮ್ಮ ಮಾಣಾಯ ಮಠ ಒಂಜಿ ಭಜನೆ ಅಂಚನೆ ದೀಪಾರಾಧನೆ ದೀಪಾರಾಧನೆ ಅದು ಅನ್ನ ಸಂತರ್ಪಣೆ ನಡೆತುಂಡು. ಬಾರಿ ಪೊರ್ಲುಡು ನಡೆತ್ತುಂಡು. ಅಂಚನೆ ಆ ರಾಮದೇವರೇ ಮಾತೆರೆಗ್ಲ ಅಗಲೆಗ್ ಬೋಡಾಪಿಲೆಕ್ಕ ವಿದ್ಯೆ, ಬುದ್ಧಿ, ಆರು ಈ ವಿಡಿಯೋ ನಾನು ಇಡೆ ಎಂಡ್ ಮಲ್ತೊಂದುಲ್ಲೆ. ಏರ್ ಮತ ಈ ಚಾನಲ್ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮಲ್ತುಲೆ. ಬೊಕ್ಕ ಆಯಿನಾತ್ ಶೇರ್ ಮಲ್ತುಲೆ, ಲೈಕ್ ಮಲ್ತುಲೆ, ಇಂಚನೆ ಸಪೋರ್ಟ್ ಮಲ್ತುಲೆ.